ಗಂಗನಾಡಿ ಕುಮಾರ ಗಂಗನಾಡಿ ಕುಮಾರ ಪನ್ಪಿನ ಒಂಜಿ ಅಪರೂಪದ ದೈವದ ಕಥೆನ್ ನಿಗಲೆಗ್ ಪನೊಂದುಲ್ಲೆ. ಮೆರೆಗ್ ಒಡಿಲ್ತಾಯೆ ಪನ್ಪಿನ ಪುದರ್ಲ ಉಂಡು. ತುಳುನಾಡುಡ್ ಬಾರಿ ಅಪರೂಪಗ್ ಆಪಿನ ಕೋಲ ಈ ಗಂಗನಾಡಿ ಕುಮಾರ ದೈವದ. ವರ ಈಶ್ವರ ದೇವೆರ್ ಕೈಲಾಸೊಡು ತಪಸ್ಸು ಮಲ್ತೊಂದು ಉಪ್ಪುನಗ ಅರೆನ ಬೆಗರ್ ನೆಲಕ್ ಕುಟ್ಪುವೆರ್ಗೆ. ಅದಗ ಅವು ಬೆಗರ್ ನೆಲಕ್ ಬೂರ್ದು ಐಟು ಒಂಜಿ ರುದ್ರಾಂಶ ಶಕ್ತಿ ಉದ್ಭವ ಆಪುಂಡ್ಗೆ. ಈಶ್ವರ ದೇವರು ಈ ಶಕ್ತಿನ ಭೂಮಿಗೆ ಜತ್ತದು ಧರ್ಮ ಕಾಪುಲ ಪಂಡದು ಭೂಮಿಗೆ ಕಡಪುಡುವೆರು. ಇಂಚ ಉಪ್ಪುನಗ ಕಾರ್ಲದ ಮರಿಗಲ್ಲ ಇಡತ್ತಡ್ಕ ಪನ್ಪಿನಲ್ಪ ಭಾನುಸೇನವೇ ಪನ್ಪಿ ಅರಸು ಉಪ್ಪುವೆಗೆ. ಕಾಲದ ಕಟ್ಟು ಪ್ರಕಾರ ಅರ್ನ ಅಪ್ಪೆಲ ಅಮ್ಮೆಲ ಪರಲೋಕ ಸಂದುವೆರ್ಗೆ. ಅಕಲ್ನ ದುಂಬುದ ಕೆಲ ಸಾವರೆ ಅಕಲ್ನ ಪಿಂಡೊನ್ನು ಬುಡರೆಗ್ ಕಾಶಿಗೆ ಪೋಪೆಗೆ. ಪೋದು ಪಿರಬನ್ನಗ ಮಸ್ತ್ ದೈವಲು ಗಂಗಾ ನದಿಟ್ ಮೀಯೊಂದುಪ್ಪುವಗೆ. ಆಂಡ ಒಂಜಿ ದೈವಲ ಅರಸನ ಕಡೆಗ್ ತೂಪುಜಗೆ. ಅರಸು ದುಂಬು ಬರ್ಪೆರ್ಗೆ. ಬನ್ನಗ ಗಂಗಾ ನದಿತ ಮಧ್ಯಡು ಒಂಜಿ ತಾವರೆ ತೋಜುಂಡ್ಗೆ. ತೂಪಿ ಲೆಕ್ಕನೆ ಆ ತಾವರೆ ಅರಳಿದು ಐಟು ಒಂಜಿ ದೈವ ಪಿದೈ ಬರ್ಪುಣ್ಗೆ. ಪಿದೈ ಬತ್ತದು ಸೀದ ಅರಸುನ ಕೈತಲ್ ಬತ್ತದು ಪನ್ಪುಣ್ಗೆ. ಅಯ್ಯ ಎನನಿ ಈಶ್ವರ ದೇವೆರ್ ಧರ್ಮ ಕಾಪರಿಗೆ ಕಡಪುಡ್ದೇರ್ ಯಾನ ನಿನ್ನ ಒಟ್ಟುಗು ಬರೊಲಿಯಾ ಪಂದ್ ಕೇನುಣ್ಗೆ. ಐಕ್ ಅರಸು ಪನ್ಪೇರ್ಗೆ ಬರ್ಪೆ ಪಂದ್ ಪನಿನಾಯನ್ ಬೊರ್ಚಿ ಪಂದ್ ಯಾನು ಪನಯ್ಯ ನಿನ್ನ ಪುದರ್ ಏನ ಪಂದ್ ಕೇನ್ವೆಗೆ. ಅದಗ ದೈವ ಪನ್ಪುಣ್ಗೆ ಎಂಕ್ ಪುದರ್ ದೀತುಜೇರ್ ಪಂದ್. ಅದಗ ಅರಸೆ ಪನ್ಪೆಗೆ ಗಂಗೆನ ನಾಡಿಟ್ ಪಿದೈ ಬತ್ತಿನ ದೈವಗ್ ಗಂಗನಾಡಿ ಕುಮಾರ ಪನ್ಪಿ ಪುದರ್ ದೀದ್ ತನ್ನ ರಾಜಗುಲೆ ತೊಂದು ಪೋಪೆಗೆ. ಅರಸನ ಜಾಲುಡು ಉಂತೊಂದು ದೈವ ಪನ್ಪುಣ್ಗೆ ಎಂಕು ಒಂಜಿ ದೈವಸ್ಥಾನ ನಿರ್ಮಾಣ ಮಲ್ಪುಲೆ ಪಣದ್. ಬೊಕ್ಕ ತೌತೆದ ಬಿತ್ತನ್ ಅರಸುಡ ಕೊರ್ದು ಉಂದೇಟು ಬತ್ತಿನ ಸುರುತ ಬುಲೆಟ್ ಎನ್ನ ನೇಮದ ಪೊರ್ತುಗು ನೈವೇದ್ಯ ಮಲ್ಪುಲೆ ಪಣದ್ ಪನ್ಪುಂಡುಗೆ. ಅರಸೆ ಈ ಬಿತ್ತನು ಪತೊಂದು ಕಂಡೊಗು ಪೋದು ಬಿತ್ತುವೆಗೆ. ತೂ ಒಂದಿತ್ತಿ ಲೆಕ್ಕನೆ ಬೀಜ ಚಿಗುರ್ದು ಐಟ್ ಮಾಯಕದ ಬುಲೆ ಪಿದೈ ಬರ್ಪುಂಡುಗೆ. ಭಾನುಸೇನವೇ ಆ ತೌತೆದ ಬುಲೆನ್ ಕಾಪರೆಗ್ ತನ್ನ ಐನು ಮರ್ಮಲೆನು ಉಂತಾವೆಗೆ. ಐಟ್ ರಡ್ಡು ಮರ್ಮಲೆಲಿಗ್ ಎಂಚಾಂಡಲ ಆ ತೌತೆದ ಮುಡಿನ ತಿನ್ನೊಡು ಪಂದ್ ಆಸೆ ಆಪುಂಡುಗೆ. ಪ್ರತಿದಿನದ ಲೆಕ್ಕನೆ ಅರಸೆ ತೌತೆದ ಮುಡಿನ ಲೆಕ್ಕ ಮಲ್ಪುನಗ ಒಂಜಿ ಮುಡಿ ಕಮ್ಮಿ ಬರ್ಪುಣ್ಗೆ. ಅದಗ ಭಾನುಸೇನವೇ ಏರಿಯನ್ನ ದೈವದ ತೌತೆದ ಮುಡಿನ ಕನ್ನೊಂದು ತಿಂಡೆರ ಅಗಲಿನ ಗಂಗನಾಡಿ ಕುಮಾರೆ ತೂವೊಂಬೆ ಪಂದ್ ಪನ್ನಗ ಅದಗ ಆಯನ ರಡ್ಡು ಮರ್ಮಲಲ್ಲೂ ನೆಲಕ್ಕು ಬೂರ್ದು ಜೀವ ಬುಡ್ಪೇರ್ಗೆ. ಅದಗ ಮಾತೆರೆಗ್ಲ ಗಂಗನಾಡಿ ಕುಮಾರನ ಕಾರ್ಣಿಕ ಗೊತ್ತಾಪುಣ್ಗೆ. ದೈವಗ್ ಒಡಿಲ್ದ ಮಾಡು ಕಟ್ಟಾದು ಒಡಿಲ್ದ ಮಾಡುಡು ಕುಲ್ದಿನಾಯೇನೇ ಒಡಿಲ್ತಾಯೆ ಪನ್ಪಿನ ಪುದರ್ನ ದೀದ್ ಭಾನುಸೇನವೇ ಗಂಗನಾಡಿ ಕುಮಾರ ದೈವನ್ ನಂಬುವೆಗೆ.